ಮೂಲು ಕನ್ನಡ ಮಾತಾಡ ಅತ್ತ ತುಳು ಮಾತಾಡ നിങ്ങളെല്ലാം എങ്ങനെ ഉള്ളാറ് ഓ അല്ലെ ಆಲ್ಬಿಡಿಯರಿಗೆ ಸುರುಕಾದ BK ಬಿಲ್ಡ್ ಮಾಡಿದ ಈ ಕಾರ್ಯಕ್ರಮ ಬೈದಿನ ಗಣ್ಯರೇ ಅಂಚನೆ ಎದುರುಕೊಳ್ದಿನ ಭಿನ್ನರೆ ಅಂಚನೆ ಪಿರೌಡ್ ಉಂತಿದಿನ ಗ್ರಾಹಕರೇ ತೂನ ಖುಷಿ ಆಪುಂಡಾಗೆಲ್ಲಿ ಕೇಂಡ ಒಂದೊಂದು ಸರ್ವಧರ್ಮ ಸಮ್ಮೇಳನ ಇತ್ತಿಲ್ಲ ಪಂಡ ವಾವೊಂದು ಸಂಸ್ಥೆ ನಡಪಡುന്ന ಅಲ್ಲ ಮಾತ ಧರ್ಮದಗಳು ಸೇರ್ನ ಮಾತ್ರ ಆ ಸಂಸ್ಥೆ ನಡಪುಣ ತಂದೆ ಹೊರಿಯಾರ್ದು ಓಲ ನಡಪುಜಿ ಪಂಪುಣಕ್ಕೆ ಒಂದೇ ಉದಾಹರಣೆ ಬೇತ ಓಲ ಬಿಡ್ಚು ಅಂಚಾದ BK ಬಿಲ್ಡ್ ಮಾಡಿದಾಗಲೇ ಎಡ್ಡೆ ಒಂಜಿ ಸಂಸ್ಥೆನ ಪುಟ್ಟುಪಾಡಿ ದುಂಬೆ ಪಾಡ್ದವ್ರಿಗೆ ಸೀತಂಗುಳಿಯೋ ಉಪ್ಪಳ ಅವಳು ಮೂಲೊಂದು ಅಣ್ಣ ನಲ್ಲ ಅಕ್ಕಲ್ನ ಉಂಡು ನೈಟೇ ಗೊತ್ತಾಪು ಐಕೋ ಕೊಡೋಂಜಿ ಮಲ್ತೇವೆ ಆಂಡ ಒಂದು ಸಂಸ್ಥೆ ನಡಪಡೊಂದಾಂಡ ನೆಕ್ಕಿ ಏರ್ಬೋಡು ನೆಕ್ಕಲ್ ಅಮಲೆಕ್ಕಂತಿನ ಗ್ರಾಹಕ ಇರ್ಬೋಡು ಇಂಚಿನ ಗ್ರಾಹಕರ ಅವಡು ಬತ್ತಿ ಪೆಟ್ಟಿಗೆ ಎನ್ನಲೆ ಕೊಡುಪಾಡು ಬೇಗನ್ನಿಗೇಂಡ ಅಂಚಿನ ಗೆಸ್ಟ್ ನಕ್ಲೆಲ್ಲಿ ಎತ್ತಲ್ಲ ಸಮ ಎನ್ನಲೆಕ್ಕಂದ್ರೆ ಅಲ್ಲಿ ಎತ್ತನ ದಾ ಸಾವನು ಕೊಡ್ಪು ಅಂಚಾದ ಒಂದು ಸ್ವಲ್ಪ ಗ್ರಾನೈಟ್ ತಿಕ್ಕೊಂಡುಗೆ ಟೈಲ್ಸ್ ತಿಕ್ಕೊಂಡು ಅವು ತಿಕ್ಕೊಂಡು ಇಂದು ತಿಕ್ಕೊಂಡು ನಿಜವಾದ ಮುಕ್ಕಲು ಇನ್ನೇನು ಮಾತ್ರ ಸ್ಟಾರ್ಟ್ ಮಾಡ್ತಿದ್ದೀನಿ ಅಂತ ಲೇಟ್ ಆಣ ಅಂತ ತೋಜು ಬೇಗನ್ಗೆ ನಂದು ಸ್ಟಾರ್ಟ್ ಆದೆ ಸುಮಾರು ಟೈಮ್ ಆಣ ಒಂಜಿ ಟೈಮ್ಡು ನಮ್ಮ ನೆಲಕ್ಕೂ ಬೋಡೊಂದು ಬಂಡ ಕರಿ ನಾಡೊಂದಿತ್ತ ನಿಕ್ಲೆ ಪ್ರಾಯದಕ್ಲೆ ಮುಲ್ಪ ಕುಳ್ದಿನಕ್ಲೆ ಖಂಡಿತವಾದ್ಲ ಗೊತ್ತುಂಡು ನೆಲನ್ನು ತರೆತ್ತದು ಐಕ್ ಕಪ್ಪುದ ಚಿಮಿಣಿದ ಕರಿನು ಪೂಜಿದ ಪೊರ್ಲು ಮಲ್ತೊಂದಿತ್ತದು ಎನ್ನ ಇಲ್ಲ ಎಂಕ್ ಜೈದಿನ ಎಂಗು ಗೊತ್ತುಂಡು ಅಂಚಾದ ದುಂಬದ ಕಾಲುಡು ಕರಿಟ ಸಿಮೆಂಟ್ ರಾಜೆತ್ತೊಂತೀರ್ ಇತ್ತೆ ಓಡೆ ಮುಟ್ಟದನೊಂದು ಕೇಂಡ ನೆಲಟ್ಲ ಕಜವು ಪೆರಬಲ್ಲಿ ಮೇಟ್ಲ ಕಜವು ಪತ್ತೆರಬಲ್ಲಿ ಅಂಚಿನ ಪೊರ್ಲುದ ಹಾಸಿಗೆ ಎಂಚ ನಮ್ಮ ಕುಂಟು ಬಾರ್ದು ಪೊರೆ ನೆಲಕ್ಕುಲ ಆತ ಪೊರ್ಲು ಮಲ್ಪುನಂಚಿನ ಕಾಲ ಬೈದನು ಒಂದು ನಮ್ಮ ಭಾಗ್ಯ ದುಂಬು ದಕ್ಲಿಗೆ ಏತೋ ಪಿರ ಇತ್ತೇರು ಇತ್ತೆ ಏತೋ ದುಂಬು ಬೈದಿರಂದು ನೇನ್ ತೂನಗಲಿ ಗೊತ್ತಾಪ ಬೇಗನ್ ಕೇಂಡ ನರಮಾಣಿ ಏತ್ ಕಲ್ತದ ಆಂಡು ಪಂಪುನಕ್ಕೆ ಒಂದೇ ಮಾತು ಉದಾಹರಣೆಲು ನಿಜವಾದ ಇಂಚಿನ ಸಂಸ್ಥೆ ಪುಟ್ಟೊಂದು ಆಂಡ ಇತ್ತಾಕಲ್ನ ಮನಸ್ಸು ಇಂಚಿನ ಅಂದು ನೆಟ್ಟು ತೆರೆಯೋಡು ಬೇಗಂದಿಗೇಂಡ ಎಕಡೆ ಪಾತೆರ್ನ ಮಾತೆರ್ಲ ಬಂದ್ಪೇರು ಮೊಯ್ದಿನ್ ತೆಲಿಪೇರು ಮಾತೆರೆಲ್ಲ ಗ್ರಾಹಕರೇನು ತೆಲ್ತು ಪೆಟ್ಟಿಗೆ ಆಕಲು ದಾದ ಕೊಡ್ತೀನಿ ಅವ ಅಂದೆ ಆರು ತೆಲಿಪೇರಂದು ನಿಕ್ಕಲು ತೆಲ್ತದ ಕಾಸು ಕೊಡ್ಲು ఒక 6 తేల్తారు నిక్లే ఫ్రీ బుడ్ ఎరన్ను ఎన్నొచ్చు ಕೆಲವರೆನ್ನು ಆರು ತೇಲ್ತಾರೆ ನಮಕ್ ಒಂಚೂರು ಕಮ್ಮಲ್ತಾడు ಕಮ್ಮೆತ್ತಾರೆ ಹೆಚ್ಚನೆ ಬರುತ್ತೆ ರೈಟ್ ಒಂಚೂರು ಕಮ್ಮಲ್ತಾರೆ ಒಂದು ದಾಯಕನ್ನು ಪಂಪು ಬಂಡ ನಿಜವಾದ ಟೆನ್ಷನ್ ಅಂದ್ ಬಂಡ ನಮ್ಮ ವಾವೊಂದು ವಸ್ತು ತೆತ್ತೊಂಡಗಲ ಕಮ್ಮಿನ ವಸ್ತುಲ ಒಪ್ಪುಂಡು ಹೆಚ್ಚದ ವಸ್ತುಲ ಒಪ್ಪುಂಡು ಆಂಡ ಕ್ವಾಲಿಟಿದ ಮಿತ್ತುಂಡು ಒಂದು ಯಾನ್ ದಾಯಕ ಪಂಡೆ ಅಂದು ಬಂಡ ಮುಕುಲ್ನ BK ಬಿಲ್ಡ್ ಮಾಡಿದಕಲ ಆ ಕ್ವಾಲಿಟಿ ಎಟ್ಟೆ ಉಂಡು ಅಂಚಾದಿಂಚ ಜನ ಸೇರ್ನತ್ತಂದು ಬೇತೋಲತ್ತೆ ಅಕ್ಲೆಗಲ ಗೊತ್ತುಂಡು ನಿಕ್ಲಿತ್ತಂಡೆ ಎಂಕುಲ್ಲ ಐಚಿಂದ ಎಂಕಲ್ ಇಜ್ಜ ಅಂದು ಐಕ್ ಬೋಡದ ಇಂಚಿನ ಸಂಸ್ಥೆలను పుట్టుపాడువేరే మొక్కంకిన అందుకేండ ఇంచిన సంస్థలను పుట్టుపాడున మల్లత్తిಗೆ ఆండ నేను నడపా ఉంది పోపున అవు మల్ల జవాಬ್ದಾರಿ అవు వట్టందే 10 జನ ఈ సంస్థೆడు ಬೇಲೆ ಮಲ್ಪುನಗ ಅಕ್ಲೆ ಕೊಂಚ ನುಪ್ಪುದ ಪಡಿ ಕೊರ್ಪುನ ಆ ಅಲ್ಲಾಹು ಮುಕುಲ್ನ ಮಲ್ಪಾ ಒಂದುಲ್ಲೇರು ಅವು ನಮ್ಮ ಎನ್ನುಡತ್ತಂದೆ ಎನಡ್ದ ಆಂಡೆ ಯಾನು ಮಲ್ತೆ ಅವು ಖಂಡಿತವಾದಲಾತ್ತೆ ಆ ಅಲ್ಲಾಹು ಅಕ್ಲ ಮಲ್ಪಾ ಒಂದುಲ್ಲೇರು ಐಕ್ ನಮ ಯಾಪಲ ಅಕ್ಲ ತೆಲಿಪುನಗ ನಮಲ తెలుతది పొర్లుడు వ్యవహారుడు ఇస్తాందాడ ఇంచిన సంస్థೆ కొంచెం నిక్లే పాతిర్లే ಇಂಚಿನ ಅಂಚ ತಕ್ಕಲ ಕಾಮಿಡಿ ಎಡ್ಡೆ ಇತ್ತು ನಾನು ಐಕ್ಮನ್ ಯಾನ್ ಅಂತೀನಿ ಎನ್ನ ಕಾಮಿಡಿ ಪೊಟ್ಟೋಡು ಮುಕ್ಕಳು ಸ್ಟಾರ್ಟ್ ಮಾಡ್ತೀರಾ ಅಂಚ ದೇಂಗಲೆ ಎಂದು ಕುಟ್ಲದ ಅಕಲು ಮತ್ತೆ ಅಂಚಿನ ಸಾಧು ಹೋಗಿಲ್ಲ ಲೆಕ್ಕ ವೈದ್ಯನ ಅಂಚ ಒಂದು ಸಂಸ್ಥೆ ನಡಪುನ ಇಂಚ ಅಂದ ಕೇಂಡ ಗ್ರಾಹಕರ್ಲ ನಮ್ಮಲ ನಮ್ಮ ಮುಲ್ಪ ವರ್ಕ್ ಮಲ್ಪೇರಿ ಅಕ್ಕಲ್ನ ಸಂಬಂಧಡು ವಾ ಸಂಸ್ಥೆಲ ನಡಪುನ ತಂದೆ ಬೇತ ಊಲಾಜಿದಾಗಿಂದ ಮನಪೂರ್ವಕವಾದ ಒಂದು ವಸ್ತು ತೊಂದ್ರೆ ಬಂದಾಗ ಆಯಾಗ ಬೋರ್ತಿ ಲೆಕ್ಕ ನಮ್ಮ ಪೊರ್ಲುಡು ಆಯಡ ಪಾತಿರಿ ಅನ್ನಾಂಡ ಆ ಗ್ರಾಹಕ್ಕೆ ಬೇತ ಓಡೆಲಾ ಪೋಪುಜೆ ಅವೇ ಸಂಸ್ಥೆಡು ವ್ಯವಹಾರ ವ್ಯವಹಾರ ಎಡ್ಡೆ ನಡತನಿಂದಾಂಡ ಆ ಸಂಸ್ಥೆ ಪೊರ್ಲುಡು
ಏತೋ ವರ್ಷ ಮುಟ್ಟಲ್ಲ ನಡ್ತೊಂದು ಹೋಗ್ಬಿಡು ಅಂಜನೆ ಏತೋ ಜನ ಆ ಸಂಸ್ಥೆ ಬೆರೊಂದು ಪೇರು ಅಂಚಾದ ಬಿಕೆ ಮಾಟ್ ಬಾರಿ ಪೊರ್ಲುದ ಸಂಸ್ಥೆ ಅದು ಬೆಳಗೊಡು ಪನ್ಪುಣನೆ ಆಸೆ ಇಜಿಂದಾಂಡ ಎನ್ನಿಟ್ಟು ದಾಯಲೆಪ್ಪೋಡು ಎಂಡ ಮೊಯ್ತಿನ ಪಂಡರು ಇರು ಬಣ್ಣಗ ಕಾಮಿಡಿ ಮಲ್ಪೋಡು ಏನ್ ಅಲ್ತರ್ ದಿಟ ಮುಟ್ಟ ಕಾಮಿಡಿ ಮಲ್ತಂಡ ಅವ ಅತ್ತ ಗ್ರಾನೈಟ್ ಮತ್ತೊಂದು ಕಾಮಿಡಿ ಮಲ್ತನ ಕಾರು ಪೂರ್ಣ ಕಾರ್ ಬೋಲಿ ಆಗ ಅತ್ತ ಎಂಕ ಇದು ಕಾಮಿಡಿ ಬಂದ್ರೆ ಈತಿನೇಟ ಅರ್ಥ ಆದಿ ಯಾನು ಕಾಮಿಡಿ ಆರ್ಟಿಸ್ಟ್ ಅಂದ್ ಈ ಕಾಮಿಡಿ ಮಲ್ಪಲೆ ಬಂದ ಎಂಚ ಇನ್ನು ಕಾಮಿಡಿ ಅಂಚತ್ ಕಾಮಿಡಿ ಎಂಚ ಅಂದಕ್ಕೆ ನಮ್ಮ ಪಾತಿರೊಂದೇ ಪೋಪ ಅವೇ ಹಾಸ್ಯ ಇತ್ತಕಡೆ ಪಂಚಾಯತ್ ಅಧ್ಯಕ್ಷರಾಯನ ಅಕಲ್ ಪಾತ್ರನಲ್ಲಿ ಹಾಸ್ಯ ಅಂಡ ಅರ್ನ ಸೊರೋಟವು ಏರ್ ತಗ್ಗಿ ಚಂದ ಆರು ಆರ್ಡರ್ ಕೊಡ್ಲೆಕ್ಕ ಫಟ ಎಂಕಲ್ ಮಾತ್ರ ಗ್ಯಾಪ್ ಕೊಡ್ದು ತೆಲಿಪೋಡ್ತೀವಿ ಬಿಜನ ಫಾಡಂಚಿ ఆయన మేనేజ్ ಮಾಡ್ತಂದು పోపునತ್ತಂದೆ ಇಜಿನ ಹಾಸ್ಯದ ಆಲಜ್ಜಿ ಹಾಸ್ಯ ಆವಡುಂದಾಂಡ ಎಡ್ಡೆ ಮನಸ್ಸು ಬೋಡ್ದು ಯಾಕಂದ್ಗೇಂಡ ಯಾನ್ ಪಾತ್ರಗೂ ನಿಕಲ್ನ ಮೋನೆಡ್ ತೆಲಿಕೆ ಬತ್ತನಿಂದಾಂಡ ಅವೇ ಹಾಸ್ಯ ಐಡ್ದು ಮಿತ್ತ ಹಾಸ್ಯ ಇಜ್ಜಿ ನಿಜವಾದ ಎಂಜಿನ ಅಂದ್ಗೇಂಡ ನಮ್ಮ ಇಲ್ಲಲ್ಲಿ ಕಂಡನ ಬಿಡ್ದು ಜೋಕ್ಲು ಒಟ್ಟುಕೊಳ್ಳುದು ನಮ್ಮ ಪಾತಿರುವತ್ತೆ ಅವಳ ಹಾಸ್ಯ ಉಂಡು ಜೋಕ್ಲು ಅಮ್ಮೆರಿಗೆ ದಾದಾನ ಮಕ್ಕರ್ ಮಲ್ತಿರುಂದಾಂಡ ಅವಳ ಹಾಸ್ಯನೇ ಅಮ್ಮೆ ಜೋಕ್ಲೆ ಮಕ್ಕರ್ ಮಲ್ತಿರುಂದಾಂಡ ಅವಳ ಹಾಸ್ಯನೇ ಅಣ್ಣ ಇಂಚಾಂದಕೇಂಡ ಆಯ್ತಾ ನಡುಟು ನಮ್ಮ ಖುಷಿ ಪನ್ಪು ನಾವು ಬೇತೇನೆ ಒಪ್ಪುಂಡು ಅವು ಐಕ ಸೇರ್ನಾಗ ಮಾತ್ರ ಹಾಸ್ಯಾಪುನ ತಂದೆ ಅಮ್ಮೆ ಬೆಚ್ಚೋಡು ಇಲ್ಲ ಬತ್ತ ಕುಲ್ಲಾಗ ಮಗಳ ಆಚರಣೆ ಪಡಿ ರಪ್ಪ ಪನ್ಪುಜರ ಅಂಚನೆ ನಿಜವಾದ ಇಂಚಾಂದಕೇಂಡ ಹಾಸ್ಯ ನಮ್ಮ ಮಲ್ಪುನಿ ನಮ್ಮ ಪಾತಿರೊಂದು ಪೋಪುನಿ ಮಾತ್ರ ಐಕೆ ಹಾಸ್ಯ ಅಂತ ಪನ್ಪೆರೆ ಬೊಕ್ಕಂಜಿನ ಅಂದಕೇಂಡ ಎನ್ನ ತೆಲಿಕೆ ಯಾನ ತೆಲಿಪುನಿ ಬೇರೋಗತ್ತು ಅಕಲ್ ತೆಲಿಪುನು ಬೇರೋಗು ಯಾನು ಬೇರೆ ಗೊತ್ತು ಎಲ್ಲ ಮೋನಿನಿ ಅಂಚನೆ ದಾದನೆ ನಮ್ಮೆರ್ ಒಪ್ಪದ ಸಾವು ಹೆಂಗ ಗೊತ್ತಚ್ಚಿ ಅಂಚಾದ ಎಲ್ಲ ಮೋನೆ ತುನಗ ಮಾತ್ರೆಗಳ ತೆಲಿಕೆ ಬರ್ಕೊಂಡು ಎಂದಾಯಕ ಉದಾಹರಣೆಗೆ ಬಂದ ಬಂಡ ಎನ್ನ ಈ ತರಕ್ ಯಾಪನೋ 20-25 ವರ್ಷ ದುಂಬು ನಮ್ಮ ಕುಡ್ಲಾಡ್ ಈ ಕುಜಾಲ ದೀಪನಂಚಿನ ಪಿನ್ ಮಲ್ಪನಂಚಿನ ಒಂದು ಸಂಸ್ಥೆ ಬತ್ತಿತ್ತಂಡೆ ಅವು ಇತ್ತೆಗಳ ಉಂಡು ಆ ಸಂಸ್ಥೆ ದಕ್ಲು ಕುಜಾಲ್ ದೀಪ ಎಂದು ಬಂದಿರಿ ಹೆಂಗ ಕುಜಾಲ್ ಬೋದು ಸಾಧಾರಣ ಪುದರ್ದೀತಿಜಿಡ್ದು ಬೊಕ್ಕ ಪುದರ್ದೀತಿಜಿ ನಾಟಕ ಏರ್ ತೂತರಾಗೊತ್ತುಜ್ಜಿ ಆ ನಾಟಕ ಕೊಡ್ದು ಬೊಕ್ಕನೆ ಎನ್ನ ಕುಜಾಲ್ ಪೋದು ದಾಪಣ್ಣ ವೈಟ್ ಪಾಡು ಬೊಕ್ಕ ಎನ್ನ ಅಮ್ಮೆರ್ನೇ ತರೇಟು ಕುಜಾಲಿಜ್ಜಿ ಪಂಡ ತರೇಟು ಕುಜಾಲಿಜ್ಜಿ ಅನ್ನಕ್ಲೆ ಎನ್ನ ಅಮ್ಮೆಂದತ್ತು ಎನ್ನ ಅಮ್ಮೆರ್ನ ತರೆ ಕುಜಾಲಿಜ್ಜ ಪಂಡ ಹಂಚಾದ ಆರ ಮೆಲ್ಲ ತೂಪುನಿ ಮಾರೇರೆ ಸಾವು ಎನ್ನ ಅಮ್ಮೆರ್ನ ತರೆ ಕುಜಾಲ ಇಚ್ಛಾನೆ ಹಂಚಾದ ಈ ಕುಜಾಲ ಪೋನಗ ಪಿನ್ ಮಲ್ಪರೆ ಅಂದ್ರೆ ಹೆಂಗ ಅವಕಾಶ ಬರ್ತಂದ್ರೆ ಹೆಂಗ ಪೇಮೆಂಟ್ 1 ಲಕ್ಷ ರೂಪಾಯಿ ಕೊರ್ಪೆ ಬಂದಿರಿ ಆ ಸಂಸ್ಥೆ 1 ಲಕ್ಷ ರೂಪಾಯಿ ಪೇಮೆಂಟ್ ಒಕ್ಕ ಕುಜಲ್ ಪಿನ್ ಮಲ್ಪ ಅಡ್ವರ್ಟೈಸ್ಮೆಂಟ್ ಟಿವಿ ಮಾತಾ ಹೀರೆ ಫೋಟೋ ಬರ್ಪಾರ ಒಂದು ಅಪ್ಪ ಜ್ಞಾನ ಪಂಡೆ ಎಂಕ್ ಬಿಡ್ಚಿ ಎನ್ನ ಒರಿಜಿನಲ್ ಯಾವ ದಯಗಂದು ಕೇಂಡ ನೆಕ್ಕ ಪಿನ್ ಮಲ್ತನೆ ಯಾನು ಎಲ್ಲೆಡ್ದು ಪಕ್ಕ ಎನ್ನ ಮುಸುಂಟು ಬೇತ ತೋಚೋಡು ಅಪ್ಪಗೆ ಎಂಕ ತಾಗುಲಕಲ್ಲ ತಾಗುತ್ತೀರ ದಾಯ ಯಾನು ಪಂಡೆ ಎಂದು ಪಂಡ ಪಿನ್ ಮಲ್ತಿ ಬೆಟ್ಟಿಗೆ ಎಂಕಲ್ನ ರೂಪ ಬದಲಾಪ ಐಡ್ದು ಬೊಕ್ಕ ಹೆಂಗಿನ ಅಂತ ಗೇಂಡ ಕೆಲವು ಅಪಗಮತ ಪಣಂತೀರು ಅವು ಮೀನಗಮತ ಉಪದ್ರಾಪುಡು ಅವು ಕೆಮಿಕಲ್ ಅವು ಪಾಡುವೇರು ಒಂದು ಪಾಡುವೇರು ಯಾಂಬಂಡೆ ನಿನ್ನ 1 ಲಕ್ಷ ರೂಪಾಯಿ ಪಡ್ಚಿ ಹೆಂಗ ನಿನ್ನ ಕುಜಲ್ನ ಬಡ್ಚಿ ನಿನ್ನ ಪಬ್ಲಿಸಿಟಿಲ ಬಡ್ಚಿ ಅಣ್ಣ ಯಾನ ಅಪ್ಪಗ ಪಬ್ಲಿಸಿಟಿ ಏತು ಬಡ್ಚಿಂದು ಬಂತೇನ ಇತ್ತೆ ಯಾನ 5 ಡಬಲ್ ಪಬ್ಲಿಸಿಟಿ ಉಳ್ಳೆ ಒಂಜನ್ನ ಕೂಲಿದ ಗ್ಯಾಪ್ ಮಾತೆರ್ಲ ಬಂತೇರಿ ಅರಂಜನ್ನ ನಾಕು ಯಾನ ಯಾಪಲ ಬಾಯಿ ಮುಚ್ಚಿದಿನ ಫೋಟೋ ಏರೆಗ್ಲಾ ಬಿಡ್ಚಿ ಯಾನ ಸೈತಲ ಲಂಚಲೆ ಪುಡ ಪುಂಡ ಮನುಷ್ಯರು ಮಾತೆರ್ಲ ಎನ್ನ ಆಚೆ ಪಡಪು ನೆಂಚಿನ ಅಂದ್ಗೆಂಡ ಅರವಿಂದ್ ಬೋಳಾರ್ ನ್ಯಾಚುರಲ್ ಅದು ತೆಲಿಕೆದ ಮೋನೆ ಬೋಡು ಈ ತೆಲಿಕೆದ ಮೋನೆಗೆ ಎಂಡ ಏತೋ ಡಾಕ್ಟರ್ ನಟ್ಲು ಕೂಲಿ ದಾಲ್ಪ ಪೋನಾಗ ಅರವಿಂದ್ ಕೂಲಿ ಜಿಂಜ ಗ್ಯಾಪ ಒಂದು ನೊಂಚೂರು ವೈರ್ ಪಾಡಗನಿ ಇನ್ನಿ ಮುಟ್ಟ ವೈರ್ ಪಾಡ್ ಪಾದಿಚ್ಚಿ ಅವಳ ಎಂಕ್ ಪ್ಲಸ್ ದಯಗನ್ಗೆಂಡ ಎನ್ನ ಮೋನೆ ಪುಡಿಯರ ಜನಕ್ಕಳಿಗೆ ಆಚೆ ಉಂಡು ಎಲ್ಲ ಕೂಲಿ ಮೂಲೆ ಪಡ್ದಾನೆ ಹಾಕೊಂಡು ದಯಗನ್ಗೆಂಡ ಆ ಕೂಲಿ ಗ್ಯಾಪ್ ಆಯ್ಪೆಟ್ಟಿಗೆ ನಡುಟ್ಟು ಕೂಲಿ ಬೇತೆ ದಿಯರ ಆಪುಜಿಗೆ ಐಕು ವೈರ್ ಪಾಡ್ ನಿಂತು ಬಂದ್ಪೇರು
ಅಂಚಾದ ಎನ್ನ ಎಂಚಿನ ಹಾಸ್ಯ ಇತ್ತಿನಲ್ಲ ಈ ಮೋನೇಡ್ ಮಾತ್ರ ತಂದೆ ಹಾಸ್ಯ ಮಲ್ಪುನತ್ ಹಾಸ್ಯ ಆ ಒಂದು ಪೋಪುನಿ ಅಂಚಾದ ಯಾನು ನಿಖಿಲ ಎನ್ನುದು ಪಾರೆ ಯಾನ್ ಇತ್ತ ಇಲ್ಲ ಅಲ್ದ ಲಕೊಂಡ್ ಬರ್ತೀನಿ ಯಾನು 4:30 ಗಂಟೆ ಬಿಟ್ಟಲ್ಲ ಯಾನು ನಾಟಕ ಅದು ಬರ್ತದೆ ಅಲ್ಪರ್ದು ಇಲ್ಲ ಅಂತ ಪಡ್ತಕೊಳ್ಳುದು ಪಿದಾಡ್ದು ಬೈದಿನೇ ಅಂಚಾದ ನಿಜವಾದ ಈ ಬಿಲ್ಡ್ BK ಬಿಲ್ಡ್ ಮಾಡಿ ತಕ್ಕಲು ಏನನ್ನು ಭಾರಿ ಮೋಕ್ಕೆಡ್ಲೆ ಇದ್ದೀರಿ ಆಕಲೆತ್ತಿನೇಟ್ ಈ ಸಂಸ್ಥೆಗೆ ಬರಿಯರಾಂಡೆ ನಿಖಲ್ ಒಟ್ಟಿಗೂ ಮಾತೇರ್ನೊಟ್ಟಿಗೂ ಸೇರಿದ ಪಾತ್ರೆಲ ಕಲ್ಯಾಣ ಯಾಪನ ಒಂಜಿ ಪಾತ್ರೆ ಪನ್ಪುನೊಂಡು ಎನ್ನ ಮುಟ್ಟದೊಂಜಿ ಅಭಿಮಾನ ಕ್ಲಿಯರ್ ಎಂದಕ್ಕೆ ಎನ್ನ ಮುಸ್ಲಿಂ ಏರಿಂದು ಯಾನು ಓಲ್ಲ ಪನ್ಪೇನ್ ಬೇಕಂದಕೆಂಡ ಯಾನು ಮುಸ್ಲಿಂ ಪಾತ್ರಲ ಮಲ್ತೆ ಕ್ಯಾಥಲಿಕ್ಲ ಮಲ್ತೆ ಅತ್ತಂದಾಂಡ ಹಿಂದೂ ಪಾತ್ರ ಯಾಪಲ ಮಲ್ಪ ಪನ್ಕ ಈ ಪಾತ್ರ ಮಲ್ತಿನೇಕೆ ಮುಸ್ಲಿಮರು ಮಾತಿರ್ಲ ಏನನ್ನು ಓಲ್ ಪೋಂಡಲ ಜಿಂಜ ಮೋಕೆ ಮನ್ಪಿರ ಅವು ನಮಕ್ ವಿಶೇಷವಾದ ತೋಜು ಅಂಚಾದ ಇನಿತ ಈ ಸಂಸ್ಥೆಗಳ ಏನೆತ್ತದ ಮುಲ್ಪರಾಟ ಪಾತ್ರ ಅವಕಾಶ ಮಾಡ್ತು ಕೊಡ್ತೀನಿ ಅಂಚಿನ BK ಬಿಲ್ಡ್ ಮಾಡಿ ಮುಕ್ಲೆ ಮಾತೆರೆಗಳ ಎನ್ನ ಪರವಾದ ಸೊಲ್ಮ ಸಂದ ಒಂದಿಲ್ಲ ಅಂಚನೆ ಈ ಸಂಸ್ಥೆ ಪೊರ್ಲುಡು ಎಂಕ್ಲ ಸರ್ವ ಧರ್ಮದಕ್ಲ ನಮ್ಮನಂಚಿನ ದೇವರು ಈ ಸಂಸ್ಥೆನ ಪೊರ್ಲುಡು ನಡಪಾಡು ಪಣದು ಎನ್ನ ಪಾತ್ರೆ ಮುಗಿಪೋಯೇನು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ